ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ದುಂಬೆ ಪಂಡೊಂದುಲ್ಲೆ ಮುರಾಯಿ ಒಂದು ಎಡ್ಡೆ ರೀಚ್ ಬೋತು ಬಿಡಿ ಅಕ್ಲೆ ಪೂರೆಗಳೊಂಜಿ ಶೇರ್ ಮಂತ್ರಕ್ಲೆ ಇತ್ತಿನಕ್ಲೆ ಪೂರೆಗಳೊಂಜಿ ಥ್ಯಾಂಕ್ಸ್ ಪಂಡೊಂದು ವಿಡಿಯೋ ಶುರು ಮಾಡ್ಪೆ. ಇಂಥ ವಿಡಿಯೋ ಒಂಜಿ ಸ್ಪೆಷಲ್ ದಾಯ್ತ ಪಂಡ ಒಂಜಿ ಎಡ್ಡೆ ನಿಕ್ಲೆ ಮುರಾಣಿ ಒಂಜಿ ಇಂದು ಟೊಪ್ಪಿ ಜೋಕ್ಲೆ ಗೊಬ್ಬರ ಒಂಜಿ ಕಾಕಜಿರು ಒಂಜಿ ಎಂಚ ಮಾಡ್ಬಿಟ್ಟು ಪಂಡದು ಕೊಡ್ತೆ. ಇನಿ ಒಂಜಿ ನಿಕ್ಲೆ ಇಲ್ಲಡೆ ಬೋಡ ಇಂಜಿ ವಸ್ತು ನಿಕ್ಲೆ ಇಜ್ಜಂಡ ಒಂಜಿ ಕರ್ಟನ್ ಆ ರೀತಿ ಒಂಜಿ ಇಂದು ಮಾನ್ಪೊಳಿ ನಿಕ್ಲನ ಬೈರಸಾಡು ಒಂಜಿ ಕುಂಟಾಡ ಐಟಿ ಎಂಚ ಕರ್ಟ ಅಂತ ಒಂಜಿ ಉಪ್ಪುಣ ರೀತಿ ವಾ ರೀತಿ ಮಾನ್ಪೊಳಿ ಪಂಡದ ನಿಕ್ಲೆ ಪಂಡದು ಕೊರ್ಪೆ ಹೈಕು ದುಂಬು ನಿಕ್ಲೆ ಮೂರನ ಎಡ್ಡ ನಾನಾರ ಪಂಡೊಂದುಲ್ಲೆ ಎಡ್ಡ ರೀಚ್ ಕೆಲ ವೀಡಿಯೋ ಪೋತುಂಡು ಆಕ್ಲೆ ಪೂರ ಒಂಜಿ ಥ್ಯಾಂಕ್ಸ್ ತೂಯಿನಕ್ಲೆ ಅಂತ ನಮ್ಮದು ವೀಡಿಯೋ ಶುರು ಮಾಡ್ಬೇಕು ಜಿಂಜ ಪಾತೆರು ಜಿನ್ನಮ್ಮ ಜಿಂಜಿ ಕಾಮಿಡಿ ದಲ್ಪ ಮನ್ಪುಜಿ ಕೋಡ ವೀಡಿಯೋ ಪಾಡನ ಕೊಡ ಇಂದುವೇ ವೀಡಿಯೋನ ಕೊಡ ದೆತ್ತಿತ್ತೆ ಚೂರು ಪ್ರಾಬ್ಲಮ್ ಇತ್ತು. ನಂತರ ಮೊಬೈಲ್ಗೆ ಬ್ರೈಟ್ನೆಸ್ ಚೂರು ಇನಿಚೂರು ದೊಂಬುಂಡು ಮೊಬೈಲ್ ದಪ್ಪಣ ಒಂಚೂರು ಪ್ರಾಬ್ಲಮ್ ಬರ್ಕೊಂಡು ಕಡಿಮೆ ಆಪುಜಿ ಅವು ಬಿಡ್ಲೆ ನಮಿತ್ತ ಡೈರೆಕ್ಟ್ ವಿಡಿಯೋ ಪೋಯಿ. ಹಲೋ ಗಾಯ್ಸ್, ಪೂರೆಗಳ ನಾನವ್ರ ನಮಸ್ಕಾರ. ನಮಿತ್ತ ಒಂಜಿ PVC ಪೈಪ್ ಅಂತ PVC ಪೈಪ್ ಇಜ್ಜಂಡ ನಮಗೆ ಕುಂದು ಎತ್ತ ನೋಡಿ ಆಯ್ತಾ ಬಲ್ಲು ಕಂಗಿಸ್ತ ಬಲ್ಲ ಅಂತ ಹೌದು ಎತ್ತ ನೋಡಿ ಅವಂದ್ರೆ ಈಸಿ ಕಟ್ಟ್ಯಾರ ನಮಿತ್ತ ಬೇಗ ಬೇಗ ಒಂಜಿ PVC ಪೈಪ್ ಅಂತ ನಮ್ಮ ವೀಡಿಯೋ ಸ್ಟೋರೇಜ್ ಅಂತ ಇಂಜ ನಾಂಜ ಪ್ರಾಬ್ಲಮ್ ಮಾಡ್ಕೊಂಡು ನಮ್ಮತ್ತೆ ಒಂಜಿ ಇಲ್ಲಲು ಗೋಡ್ರೇಜ್ ಇತ್ತುಂಡು ಅಪ್ಪಡ ಕೇಳಿಗೆ ಅರಂಜಿ ಒಂಜಿ ಸೋಕುದು ಒಂಜಿ ಬೈರಸ್ ಇತ್ತಂತೆ ನಮ್ಮತ್ತೆ ಒಂಜಿ ಕೋಡ ಕೊಂತನೆ ಮೆಗ್ಗಿ ನಮ್ಮತ್ತು ಕೊಂತನೆ ನಮ್ಮದ ಕೊಂಡ್ರೆ ಅಲ್ಲಂಚ ವಾಂತೆಜಿ ಇನ್ನೊಂದು ನಿಕ್ಕೆ ₹50 ಕೊಡ್ತದೆ ಒಂದು ಪುದರ ಆಯ್ತಾ ಉಂಡು ಇಂಗ್ಲೀಷ್ ಒಪ್ಪಡವಳು ನಮ್ಮತ್ತೆ ಈತು ಮೂಜಿ ಇತ್ತಂಡೆ ಒಂಜಿ ಕತ್ತೆರಿಂದು ಕತ್ತೆರಿ ಜನ ನಿಕ್ಲೆ ಬುಕ್ ಪನ್ಪೆ ಮಾನ್ಪುಣ ಅದಾಯ್ತ ಬಂತ ಆಗ ವೆಂಚ ಬೇತ ರೀತಿ ರೌಂಡ್ ರೀತಿ ಎಂಚ ಬರ್ಪುಣ ನಿಕ್ಲೆ ಒಂಜಿ ಟ್ರಿಕ್ ಉಂಡು ಅವು ಎಂಚ ಬನ್ನಿಕ್ಲೆ ಪಂಡದು ಕೊರ್ಪೆ ನಮ್ಮಿತ್ತ ಕರ್ಟನ್ ಎಂಚ ಮಾಡ್ಬಿಡ ತುಕ ನಮ್ಮ ಒಂಜಿ PVC ಪೈಪ್ ಅಂತ ಒಂಜಿ ಕತ್ತೆರಿ ತೊಂದ ಕತ್ತೆರಿ ಮಲ್ಲ ರೇಟ್ ಇರುತ್ತೆ ಕಾಲೆ ₹50 ಕತ್ತೆರಿ ನಮ್ಮ ಒಂಜಿ ಅಪ್ಪಡ ಪೂರ ಅರಂಜಿದ ಒಂಜಿ ಬೇತೊಂದ ಆಯ್ತಾ ಪಣಿಯ ವೈರಸ್ ದೋಳ ಮದ್ಮೆ ಒಬ್ಬನ ವೈರಸ್ ತೋಜುಂಡು ನಾನಂತ ಇಲ್ಲ ಕಟ್ಟ ಅಂತ ಆಯ್ತಾ ಅವನ ಪೇರು ಗೊತ್ತು ನಮ್ಮ ಎಂಚ ಮಾಡ್ಬಿಡೋಕ ಫಸ್ಟ್ ದಿನ ಎಂಜ ಬುಡ್ಪ ಬುಡ್ಪಾರ ಗೊತ್ತುಲತ್ತ ಪೂರ ಇಲ್ಲ ಬುಡ್ಪದು ಬುಡ್ಪ ಉಂಡು ಸೋಕಡೆ ಚೇ ಕತ್ತಲ್ಲಿ ಇತ್ತುಕೊಂಡು ಗಾಳಿ ಉದ್ದೊಂಡಿಯ ಭಯಂಕರ ಇಂಚ ಮಂತದು ಇಂದೇ ನಿಜ ಸೀರೆ ಅಂದು ಅನ್ಪಿರದಂಡ ನೆರಿಗೆ ನೆರಿ ಆಟ ಮಾಡ್ಪಿರದ ಅಂಚನೆ ಮನ್ಪುಡು ಇಂಚ ಪಂಡು ತೋರ್ಪನೆ ಜಸ್ಟ್ ಗಾಳಿ ಬರ್ಪುಂಡು ಭಯಂಕರ ಡೈರೆಕ್ಟ್ ಗಾಳಿ ಬರ್ಪುಂಡು ಇಂಚ ಮಂತ ಒಂಜಿ ಲೆಂತ್ ನಿಕ್ಲೆ ಬೋಡ ಲೆಂತ್ ಒಂಜಿ ಸಲ ಗಾಳಿ ಬೈ ಬರ್ಸ ಬರ್ಪುಂಡು ತೋಜುಂಡು ನಮ್ಮದು ವಿಡಿಯೋ ಉಂತವಣೋ ಆಪುಡು ತಾತಂಡ ಅರ್ಪ ಇಂಜ ಮಾಡ್ಬಿಡು ಗಾಳಿ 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 ಇಂಜ ಮಾಡ್ಬಿಡು ಇಂಚ ನೆರಿ ಬತ್ತುಂಡು ಚೂರು ಉಂತಾಗ ಆ ವಿಡಿಯೋನು ತೋಜಿಂಡ ಗಾಳಿ ಬರ್ಪುಂಡು ನಮ್ದು ವಿಡಿಯೋ ಪುಣನೇ ಒಂಜಿರಾಗಲೆ ಗಾಳಿ ವರ್ಷ ಬತ್ತು ಸೋಕು ವರ್ಷ ಬತ್ತು ತಂಪು ತಂಪಾದು ಪಾಡು ನಾವೆತ್ತ ಕರೆಕ್ಟ್ ಅನ್ಬಿಡ ಚೂರು ಉಂತಬ್ಬ ಬೈರಸ್ ಮಡಿಕೆ ಅಂತ ಪೇಪರ್ ಕಟ್ಟದು ಇಲ್ಲ ಡೈರೆಕ್ಟ್ ಕೊಣಕ ಅದ ಕೊಂಡೊಳ್ಳೆದ ಬರ್ಸ ಬರುವ ಬರು ಬರ್ಸ ಬರು ನಿಕ್ಲೆ ಚೂರು ಉಂತಲೆ ಅದ ಯಾನು ವಿಡಿಯೋ ಲೈವ್ ಹೋಗ್ತದ ಅದು ಪೋಣ ಯಾನೊಂದು ಅದ ಅಪ್ಲೋಡ್ ಅನ್ಬಿಡತ್ತ ಅದು ಪಣ್ಣ ಪಾತ ಇರ್ತದೆ ಫುಡ್ ನಮ್ಮ ಮಡಿಕೆ ಅನ್ಬೋದು ಮಡಿಕೆ ಅಂತೇಳಿ ಬರ್ಸ ಬರ್ಪುಂಡು ಒಂಜಿ ಗಾಳಿ ಬತ್ತುಂಡು ಗಾಳಿ ಬಣ್ಣ ನಮ್ಮ ಬೈರಸ್ ರಾವುಂಡು ಅಂಚಿಂಚೆ ಆಪುಂಡು ಕೇಂಗ್ ಕಾಣ ಪೂರ್ಣ ಅಂತ ನಾವೈತ ಮೈ ಮಾಡ್ತಿದ್ದು ಬುಕ್ಕ ಸುರುದು ಸ್ಟಾರ್ಟ್ ಮಾಡ್ಪುಗ ಹಲೋ ಗಾಯ್ಸ್ ನಾವೈತೆ ಬರ್ಸ ಬುಡ್ದು ಚೂರುದು ಕರಿದು ಬತ್ತಂಗ್ಲ ಒಂಜಿ ಪದ್ರಡಿ ಇರುವ ಅಣ್ಣ ತೋಜುಂಡು ನಮೈತೆ ಎಂಚ ಮಾಡ್ಬಿಡ ಸ್ಟಾರ್ಟ್ ಮಾಡ್ಪುಗ ನಮೈತೆ ಎಕಡೆ ಬಣ್ಣ ಅಂಚನೆ ಒಂಜಿ PVC ಪೈಪು ಜಿಲ್ಯ ಒಂಜಿ ಎಂಚಿದ ಒಂಜಿ ಕತ್ತೆರಿ ಬೋಡು ಇದು ಒಂಜಿ ಪೈಪ್ ನಮೈತೆ ಎಕಡೆ ನೆರಿಗೆ ಅಂತ ಒಂಜಿ ಅರ್ಧ ಪತ್ತಂಡು ಅನ್ಕದ ಕಂಟಿನ್ಯೂ ಅಂತ ಎಂಚ ನೆರಿಗೆ ಹತ್ತಿನ ಹೋಗ್ತಾನೆ ಸೀರೆ ಬರ ನೆರಿಗೆ ಬತ್ತು ಬೇರೆ ಅದ ಒಂಜದ ಮೇಲೆ ಒಂಜಿ ಅಂಚ ಆ ರೀತಿ ನೆರಿಗೆ ಅನ್ಕೊಡು ಪರ್ಪೊಂಜಿ ಚೂರ್ಗಿಟ್ಟಲ್ಲ ಪರ್ಪೊಂಜಿ ಇಜ್ಜ ನೆರಿಗೆ ಬತ್ತದ ಇಜ್ಜ ಮೂಲೊಂಜಿ ತೂತು ಮಾಡ್ಕೊಡು ಮೂಲಿಂಚ ಈ ರೀತಿ ತೂತು ಮಾಡ್ಬಿಡು ಏನ್ ಎಕಡೆ ಪಣ್ಣಂಜನ ದಾಯ್ದ ತೂತು ಬಂಡ ಬೆಚ್ಚ ಮಂತದು ಒಂಜಿ ಇಂಚದಿರೋಡು ಅವಾಗ ತೂತು ಹಾಕೊಂಡು ಯಾನಂತೆ ಕತ್ತೆರಡಿ ತೂತು ಬಂದ್ಪೆ ಮೂಡೊಂಜಿ ತೂತು ಬಂದ್ಕೊಡು ತೂತು ಬಂದ್ಬಿಡ ಕತ್ತೆರಿಂಚ ದೆಪ್ಪೊಡು ದೆತ್ತದು
ಮೂಳು ಇಂಚ ಮಡಿಕೆ ಅಂತ ನೋಡು ಕತ್ತೆ ಹಿಡಿದು ಪುಂಡ ಸಾಧಾರಣ ತೂತು ಮಾಡ್ಬೋದು ಇಂಚ ಏನಾಯ್ತಿದ್ರೆ ಪೈಪ್ ಇಂಚ ಏತು ಬೋಪಣ ಆತ ಸರಿ ಯಾಪನ ಗೊತ್ತಾಯ್ತಾ ಇದು ಇಂಚ ತೂತು ಮಂತ ಅಂಡೆ ತೂತು ಮಂತದು ನಮ್ಮ ಈ ಕೈ ಪೈಪ್ ಇಜ್ಜ 5 ಇಂಚ ಏತೊಲ ಇಂಚ ಪಾರೋಡು ಲಾಸ್ಟ್ ಒಂಜಿ ಪೋಬುಜ ಅಂತ ತೋಜ ಇಂಚ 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 ಪಾರೋಡು ಈ ಮಿಡ್ಲಿಗೆ ಪಾಡ್ದು ನಮ್ಮ ತುಲೆ ಈ ರೀತಿ ಒಂದು ಕರ್ಟನ್ ಅನ್ಕೊಳ್ಳಿ ನಮ್ಗೆ ಸರಿ ಒಂಜಿ ಕರ್ಟನ್ ತೋಜುಂಡ ಕರ್ಟನ್ ನಮ್ಮಿದ ಆಟೋಮೆಟಿಕ್ ಇಪ್ಪಡ ಈಡೊಂಜಿ ಸ್ಕೋಟಿ ಕೊಂಚ ಬಲ್ಲ್ ಪಾಡ್ದು ಇಂದೇನು ಒಂಜಿ ಕಂಬಿಗೆ ಹಾಕ್ಬಿಡು ಈ ಒಂಜಿ ಕಂಬಿಗೆ ಹಾಕ್ಬಿಡು ಆಟೋಮೆಟಿಕ್ ಬಲ್ಲ್ ಪಾಡ್ದು ಈ ತೂತದೊಳಗೆ ಕೊಂಡ್ರೋಡು ಕೊಂತದಾನ ಆಟೋಮೆಟಿಕ್ ಒಯ್ತದಾನ ಕ್ಲೋಸ್ ಆಗ್ತದೆ ಈ ಬ್ರೇಟ್ ಇಂಚ ಮಡಿಕೆ ಅಂತ ಒಂಜಿ ಮೂಲೆಡು ಉಂಟು ಈ ರೀತಿ ನಮ್ಗೊಂದು ಇಲ್ಲಿ ಆಯ್ನಾ ಒಂಜಿ ಕರ್ಟನ್ ಮನ್ಪೊಳಿ ಈ ಸೀರೆ ಮನ್ಪೊಳಿ ನಿಕ್ಲ ಇಲ್ಲ ಡಿಸೈನ್ ಸೀರೆ ಸಾರಿ ಅಂತ ಕೆಲವು ಪುಡು ಐಟ್ ಮನ್ಪೊಳಿ ಮನ್ಪೊಳಿ ನಿಕ್ಲಗಿಂದು ಇಷ್ಟ ಅಂಡ ಒಂಜಿ ಟ್ರೈ ಮಂತೂಲೆ ಒಂಜಿ ಏನು ಎಲ್ಲಿ ಒಂಜಿ ಟ್ರಿಕ್ ಅಂಡದ ಏನು ಗ್ರೇತ್ ಅಂತ ನಿಕ್ಲಗಿ ಒಂದು ಇಷ್ಟ ಒಂಜಿ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡ್ಬಿಡಿ ಕಟ್ಟು ಗೈಸ್ ನಾವೈತೆ ಪನ್ನಂಜ ಕರ್ಟನ್ ರೆಡಿ ಆಂಡೆ ನಾವೈತೆ ಮುಳ್ತು ಇಂಚ ಹೋಯ್ತೇನ ಕರ್ಟನ್ ರೆಡಿ ಆಗ್ಬಿಡು ನಿಕ್ಲಿಗೆ ರೇಪರ್ ಇಂಚ ಒಂಜಿ ಕುಂಟು ಬಾಂಡ ಅಥವಾ ಒಂಜಿಂದು ಡಿಸೈನ್ ತೋಜು ಮುಳಿದು ಇಂಚ ಪಾಡ್ದಾನ ಇಂಚ ಒಯ್ತಾನ ಇಂಚ ಒಂಜಿ ಅಂತರ ತೋಜು ಫುಲ್ ಒಂದು ಕರೆಕ್ಟ್ ಒಂಜಿ ಇಲ್ಲದ ಒಂಜಿ ಸ್ಯಾಂಪಲ್ ಡೋರ್ಗು ಸ್ಯಾಂಪಲ್ ತೂಪ ಮಾತ್ರ ಇಲ್ಲ ನೆರವು ಇರುತ್ತೆ ಹೊಟ್ಟೆ ಆಯ್ತದ ಇರುತ್ತೆ ಒಂಜಿ ಅಡ್ಡಿ ಪೊಲಿಟ್ ಒಂಜಿ ಈ ರೀತಿ ಒಂಜಿ ಕರ್ಟನ್ ಮಾತ್ರ ನೀವು ಈಸಿ ಅವು ನೀನು ಮಾನ್ಪುಂಡವರ ತೂಪ ಹೊಳಿ ಮಾಡ ನೆರಿ ಬತ್ತೋಂಡು ಸೀರೆ ನೆರಿ ಬತ್ತೋಂಡು ಅಂತ ಒಂಜಿ ಸ್ಯಾಂಪಲ್ ಒಂಜಿ ಎಕ್ಸಾಂಪಲ್ ಪನ್ನೆ ಒಂಜಿ ತೂತು ಪನ್ಬಿಡು ತೂತು ನಿಮಗೆ ರೌಂಡ್ ರೀತಿ ಬರೋಣ ಅಂಡ ಒಂಜಿ ಬೆಡ್ಡ ಬೆಚ್ಚ ಮಂತ ಆಡ ಇಂಜಿ ಮೆಲ್ಲದಿಂದ ಸರಿಯಾವು ಒಂಜಿ ಲೋಕಲ್ ಇಂಜ ಕತ್ತರಿದಿತ್ತು ನೋಡು ಅರ್ಥ ಅಂಡತ್ತ ನಾವಿದ ಕರ್ಟನ್ ರೆಡಿ ಬಂತ ಇಂಚು ಮುಳ್ಳು ಪಕ್ಕನು ನಮ್ ಇಂಚು ಹೋಯ್ತಂಡ ದೂಲ ಈತ ಒಂಜಿ ಕಿಚನ್ ಇಂಚ ಹೋಗ್ಬಿಡ ಸಾರಿ ಒಂಜಿ ಬಗ್ಗಡು ಇಂಚ ಹೋಗುದು ಕಿಚನ್ ಇದೇ ಅರ್ಪಣೆ ನಿಕ್ಲ ಇಂದೇನು ಆಟೋಮೆಟಿಕ್ ಬಲ್ಲು ಕಟ್ಟೋದು ಆಟೋಮೆಟಿಕ್ ಬಲ್ ಇಂಚ ನೆತ್ತ ಮುಳ್ಪೊಂಜಿ ಬಲ್ಲು ಕಟ್ಟರೆ ತುಲಾಯ್ಡ್ ಕೊಂತದು ಮುಳಿ ಆ ಬಲ್ಲು ಇಂಚ ಹೋಯ್ಪುಣ ಇಂಚ ಅರ್ಪಣೆ ಇಂಚ ಹೋಗ್ಪುಣೆ ಹಲೋ ಗೈಸ್ ನಿಕ್ಲ ಇಂದು ಕರ್ಟನ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮಾಡ್ಬಿಡು ಒಂದು ಸ್ಯಾಂಪಲ್ ಒಂಜಿ ಎಲ್ಲ ಟ್ರಿಕ್ ಇಲ್ಲ ಗೊತ್ತುಪ್ಪು ಆನೊಂಜಿ ಎಲ್ಲ ಎಂಕೊಂಜಿ ಗೊತ್ತಿದ್ದ ಟ್ರಿಕ್ ಪಂಡದು ಸೊ ಕಂಡದ ಅವರಮ್ಮ ತೂಪಳಂಚ ಕರ್ಟನ್ ಹಲೋ ಗಾಯ್ಸ್ ಇದು ಮುಳುದುಲೆ నేను ఇంచు వచ్చేదానా క్లోజ్ అండ్ నేను ఇంచి మంచుదానా ఓపెన్ అండ్ ఇది కరెక్ట్ అండి ఉంచి ఇది తెలియ కరెక్ట్ అని శాంపుల్ దా ಹಲೋ ಗಾಯ್ಸ್ ಪೂರೆಗಳ ನಾನು ನಮಸ್ಕಾರ ದಯಪಂಡ ಕರ್ಟನ್ ರೆಡಿ ಆಂಡ್ ಕರ್ಟನ್ ಮಾಡ್ಬಿಟ್ಟು ನಾನು ಎಲ್ಲಿಯ ಸ್ಯಾಂಪಲ್ ಪಂಡು ತೋರ್ಪ ಅಯ್ಯ ಸೀರೆ ಬರ ನೆರಿಗೆ ಅವತ್ತು ಬರ್ತಾ ಅಂಚನೆ ಒಂಜೆಡ್ದು ಮೇಲೆ ಒಂದು ಮಾಂತದ ಒಂಜಿ ತೂತ್ ಮಂತ ಪೇರ್ ಒಂಜಿ ಐಡಿ ಬಂದು ತೋರ್ಪ ಒಂಜಿ ರೌಂಡ್ ಹಾಕಿರ್ತೇನೆ ಬೆಚ್ಚ ಮಂತ್ ಆಡೋದಿಲ್ಲ ಅಪ್ಪ ರೌಂಡ್ ಊರುಂಡು ಪೈಪತ್ತನ ಒಂಜಿ ಬಲ್ಲು ತುರಿಲಿ ಸೇಮ್ ಸ್ಯಾಂಪಲ್ ಅದಕ್ಕೆ ಇಲ್ಲೇ ಒಂಜಿ ಡಿಸೈನ್ ಆಯ್ನ ಒಂಜಿ ಕರ್ಟನ್ ರೆಡಿ ಮಾಡ್ಪೊಳಿ ನಿಕ್ಲೆ ಇಷ್ಟ ಒಂಜಿ ಲೈಕ್ ಮಾಡ್ಪೊಳಿ ನಮಿತ್ತೆ ಎಂಡಿಂಗ್ ಪೋಯಿ ನಿಕ್ಲೆ ಕರ್ಟನ್ ಲೋಕಲ್ ಕರ್ಟನ್ ನಿಕ್ಲಿ ಇಲ್ಲಳೆ ಮನ್ಪುಡು ಕರ್ಟನ್ ಪಂಡದು ಊರಿಗೆ ಅರ್ಥ ಆಯ್ಜಂಡ ಅರ್ಥ ಆದುಪ್ಪು ಅನ್ನೋದು ಗ್ರೇಟ್ ಒಂದು ಇಂಥ ವಿಡಿಯೋಗೆ ಇಡು ಅಂತ ನಿಕ್ಲಿ ಇಷ್ಟ ಲೈಕ್ ಮಾಡ್ಬಿಡೆ ಶೇರ್ ಮಾಡಿ ಕಮೆಂಟ್ ಪ್ಲೇ ಆಡ ಮುಂಟ ಪೂರೆಗ್ಲ ಗುಡ್ ಬೈ.